ಹಲೋ ಫ್ರೆಂಡ್ಸ್ ಮಾತಾಡೋದು ನಮಸ್ಕಾರ ಎಂಚೋಳರ್ ಮಾತೆಲ್ಲ ತುಲೆ ಇನಿ ನಾನು ಒಂಜಿ ಪ್ಲೇಟ್ ಮೋಮೋಸ್ ಕೊಂತ ತುಲೆ ಈ ರೀತಿ ಉಂಡು ತುಲೆ ಇಂದೇನು ಪಾರ್ಸಲ್ ತಂದು ಬೈದಿನೆ ಪಂಡ ಎಂಕೊಂಜಿ ವಿಶೇಷ ತೋಯಿನ ಪಂಡ ಅಲ್ಪ ಒಂಜೇ ಒರಿಯೇ ಬಿಸ್ನೆಸ್ ಮನ್ಪಣೆ ಪಂಡ ಬೇತೆ ಜನ ಇರಲೇಜರು ಒಂಜೇ ನರ್ಮಣಿ ಒರಿಯೇನೆ ಪೂರ ಸಪ್ಲೈ ಬುಕ್ ಮನ್ಪಣೆ ಕೊರ್ಪಣೆ ಪೂರ ಒಂಜೇ ಜನ ಸೊ ತುಲೆ ಏತ್ ಧೈರ್ಯಡು ಅಕ್ಲು ಪೂರ ಬಿಸ್ನೆಸ್ ಮನ್ಪಂದುಲ್ಲ ಅದರಡೆ ಪಂಡ ಬದುಕಿರ ಎಂಚ ಬೋನಲ್ಲ ಬದುಕೊಳ್ಳಿ ಓಳೆ ಬೋನಲ್ಲ ಸೊ ಆ ವಿಡಿಯೋ ತೂಲೆ ನಿಗ್ಲು ಓಕೆನಾ ಎಂಚ ಓಲು ದಾನೆ ಸಂಗಾತಿ ಪಂಡದು ಸೊ ಈ ವಿಡಿಯೋ ಇಷ್ಟ ಇಂಕ್ಲೆ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಂಚನೆ ಇಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲೆ ಓಕೆನಾ ಬೈ ಬೈ. ಹಲೋ ಫ್ರೆಂಡ್ಸ್ ಮಾತಾಡೋ ನಮಸ್ಕಾರ ತೋಳೆ ಏನಂತ ಅಯ್ಯಪ್ಪನ ಕಾರ್ಡ್ ಒಂಜಿ ಕ್ಯಾಪ್ರಮ್ದ ಸೈಡುಲ್ಲ ಮುಲ್ಪದಲ್ಲ ಒಂದು ಎಲ್ಲೆಡೆ ಮೊಮೋಸ್ ಬಿಸ್ನೆಸ್ ಮಾಡ್ತಿದ್ದಾರೆ ತೋಳೆ ಈ ರೀತಿ ಮಲ್ಪಿರ್ತದೆ ಎಲ್ಲಿ ಅಂಗಡಿ ಅದು ತೋಳೆ ಬೈದ ಬರ್ತಡೆ ಅಟ್ಟೆ ಬಿಸ್ನೆಸ್ ಆಗ್ಬಿಡು ಒಂದು ಪ್ಲೇಟಿಗೆ ಚಿಕನ್ ಮೊಮೋಸ್ಗೂ 70 rupees ಒಳ್ಳೆಯ ಈ ರೀತಿ ಇಲ್ಲ ಪಂಡ ಒಂಜಿ ಮಲ್ಲ ಸೂಪರ್ ಮಾರ್ಕೆಟ್ ಅದ ಕೈತಲ್ಲ ಒಂಜಿ ಈ ರೀತಿ ಎಲ್ಲೆಡೆ ಒಂಜಿ ಅಂಗಡಿ ಬಂದು ರೀತಿ ಬಿಡ್ತಾರೆ ಒಂಜಿ ಪಾರ್ಸಲ್ ಕೊರಿಯರ್ ಓಕೆನಾ.